ಫ್ರೆಂಡ್ಸ್ ಇತ್ತೆ ಒಂದಿನಮ ರಾಪಕ್ಕ ಪಾಲಕ್ ದಾಲ್ ಕಜಿಪ್ ಮಲ್ಪುಗ ಸೂಪರ್ ಆಪಂಡೆ ನನ್ನ ಫೇವರೇಟ್ ಅವು ನಿಕುಲ್ಲೈನಿ ತುಲೆ ಇಂಚ ಇಷ್ಟ ಅಂಡಮಿನಿ ಟ್ರೈ ಮಾಡ್ಬಿಡಿ ಮಸ್ತ್ ಎಡ್ಡೆ ಹಾಕ್ಬಿಡು ಸಾ ಒಂದು ಉಪ್ಪುಗು ಪಾಲಕ್ ದಾಲ್ ಲೈಕ್ ಹಾಕು ತುಲೆ ಸ್ಟಾರ್ಟ್ ಮಾಡ್ಬಿಡಿ ಫಸ್ಟಿಗೆ ಪೊಟ್ಯಾಟೊ ಕಟ್ ಮಾಡ್ತೆ ಬೊಕ್ಕ ಅದೇ ಒಂದು ಮಸೂರ್ ದಾಲ್ ಒಂದು ಒಂಜಿ ಹಿಡಿತಾತು ಫುಲ್ಲು ಪಾಡೊಂಡೆ ಒಂಚೂರು ಮನ್ಪೊಡು ವಾಶ್ ಮನ್ಪೊಡು ಅದು ಬೊಕ್ಕ ಕುಕ್ಕರು ಪಾಡ್ದು ಏನು ಅನ್ಪೊಡು ಬಾಯ್ಲ್ ಆಗೋದು ಓಡು ಕುಕ್ಕರು ಪಾಡ್ದತ್ತೆ ಪೊಟ್ಯಾಟೊ ಪಾಡೊಂಡೆ ವಾಶ್ ಮಲ್ತೆ ದೀತೇನೆ ಅಂಚ ಅದು ಡೈರೆಕ್ಟ್ ಪಾಡೊಂಡೆ ಬಾಯ್ಲ್ ಆವರೆ ಬೋಡಿ ತಿನ್ನತ್ ನೀರು ಪಾಂಡ ಮಸ್ತ್ ಬೋಡುಂದಿಜ್ಜಿ ఒక 1 ಸ್ಪೂನು ಉಪ್ಪು ಕುಕ್ಕರ್ ದಿಯೆ ಬಾಯ್ಲ್ ಆರೆ ಕುಕ್ಕರ್ ಡವಡವು ಅಂತೆ ಮಸ್ತ್ ಬೇಯೋಡತ್ತೆ ಅಂಚ ಬೇಗ ಬೇಯ್ಕೊಂಡು ಮತ್ತೆ ತರಕಾರಿ ಕಟ್ ಮಾಡ್ತವನ್ಗ ಆಮೇಲೆ ಇದು ತರಕಾರಿ ಬೋಡು ರೆಡ್ ಟೊಮೆಟೊ ಮಲ್ಲ ಒಂಜಿ ನೀರುಳ್ಳಿ ಒಂಜಿ ಎಲ್ಲಿ ತೊಂಡು ಶುಂಠಿ ಬೊಕ್ಕ ಒಂಚೂರು ಕೊತ್ತಂಬರಿ ಬೊಕ್ಕ ಮೂಜಿ ಕಾಯಿ ಮೆಣಸು ಫ್ರೆಂಡ್ಸ್ ಬೊಕ್ಕ ರೆಡ್ ಕಟ್ ಪಾಲಕ್ ಅವಿತ ಕ್ಲೀನ್ ಮಲ್ತದು ಮಲ್ತೆ ಶೋಕೊಂಡು ಮಾತ್ರ ಪಾಲಕ್ ಇತ್ತೆ ಪೂರ ಕಟ್ ಮಾಡ್ತಾಗ ಫ್ರೆಂಡ್ಸ್ ಇತ್ತೆ ಕಜಿಪ್ ಮನ್ಪ ರೆಡಿ ಬಾಣಲೆಗೆ ಎಣ್ಣೆ ಪಾಡೋಡು ಬೊಕ್ಕ ಸಾಸಣೆ ಪಾಡೋಡು ಒಗ್ಗರಣೆಗೆ ಐದು ಬೊಕ್ಕ ಸಾಸಣೆ ಪುಡಾಣ ಬೊಕ್ಕ ಬೆಳ್ಳುಳ್ಳಿ ಪಾಡೋಡು ಐದು ಬೊಕ್ಕ ಕರಿಬೇವು ಮತ್ತೆ ಆನಿಯನ್ ಪಾಡ್ದ ಚೂರು ಅರಿಶಿನ ಪೌಡರ್ ಚೂರು ಅವನು ಬೊಕ್ಕ ಶುಂಠಿ ಪಾಡೋಡು ಚೂರು ಫ್ರೈ ಆಗೋದು ಗ್ರೀನ್ ಚಿಲ್ಲಿ ಪಾಡ್ಯ ಟೊಮ್ಯಾಟೊ ಪಾಡೋಡು ಮಿಕ್ಸ್ ಮಾಡ್ಕೊ ಸರಿ ಇತ್ತೆ ಒಂಚೂರು ಚಿಕನ್ ಸುಕ್ಕ ಪೌಡರ್ ಪಾಡುವೆ ಅವು ಒಂಚೂರು ಟೇಸ್ಟ್ ಕೊಡ್ಕೊಂಡು ಆಯ್ತು ಅದಕ್ಕೋಸ್ಕರ ಇತ್ತ ಗೊತ್ತುಂಡು ಎಲ್ಲಿ ಬಾಂದಕನ್ ಚಿಕನ್ ಸುಕ್ಕ ಪೌಡರು ಅವಂತೆ ಲೈಕ್ ಟೇಸ್ಟ್ ಹಾಕಿ ಅದಕ್ಕೋಸ್ಕರ ಇತ್ತೆ ಪಾಲಕ್ ಪಾಡೋನ್ಗ ಸರಿ ಮಿಕ್ಸ್ ಮನ್ಪೊಡು ಇತ್ತೆ ಪಾಲಕ್ ಎಣ್ಣೆಡೆ ಬೇಯ್ತಂಡು ಇತ್ತೆ ನಮ್ಮ ದಾರ್ಲ ಪೊಟ್ಯಾಟೊ ಬಾಯ್ಲ್ ಮಾಡಿ ದೀಪತ್ತೆ ಅವೇನು ಮಿಕ್ಸ್ ಮನ್ಪೊಡು ಇದಕ್ಕೆ ಮಿಕ್ಸ್ ಮಲ್ಪೊಡು ಒಂದು ಈತೆ ನೀರು ಯಾವ್ಜಿ ಒಂಚೂರು ನೀರು ಪಾಡೋಡು ಚೂರು ನೀರು ಪಾಡೊಂಡೆ ಇಂಕಲಿಗೆ ಈತ ತೆಲ್ಪು ಬೋಡು ಅಂಚಾದು ನಿಕಲಿಗೆ ಏತು ದಪ್ಪ ಬೋಡು ಅವು ಡಿಸೈಡ್ ಮಂತು ನೀರು ಪಾಂಡ ತೂದೆ ಪಾಂಡಾಂಡು ಕೊತ್ತಿಯೋಡೊಂದು ಜನಟ್ಟ ಬಾಯಿ ಮುಚ್ಚಿ ದಿಕ್ಕ ಕೊದ್ದೆ ಸರಿ ಒಂದು ಕೊದ್ದಿಂಡು ಮತ್ತೆ ಕೊತ್ತಂಬರಿ ಸೊಪ್ಪು ಪಾಡ್ದ ಮಿಕ್ಸ್ ಮಾಡ್ತಾನ ಅಲ್ಲಿಗೆ ಪಾಲಕ್ ದಾಲ್ ಸೂಪರ್ ಟೇಸ್ಟ್ ಭಾರಿ ಟೇಸ್ಟ್ ಲಾಯ್ಕ್ ಆಬ್ನೆ ನಾನು ಏಪಲ ಮಲ್ಪೆ